ಶಾಂ ಕರಾಲವದನ ಮಣಿಕುಂಡಲಾಢ್ಯ ಬಂದೂಕಪುಷ್ಪಂ ಸದೃಶಾನನ ಪಾಣಿಪಾದಂ ಉದ್ಯದ್ದಿನೇಶ ಕಿರಣಾರುಣದೇಹ ಬಾದಂ ರಕ್ತೇಶ್ವರಿಂ ಭಜಿತ ನಿವಶೂಲಕಪಾಲಹಸ್ತ. ಒಂಜಿ ಊರುಡು ಬಾರಿ ಮಲ್ಲ ಬೊಲ್ಲಗೆ ಒಂಜಿ ಗುರು ಬೊಕ್ಕ ಶಿಷ್ಯ ಆ ಬೊಲ್ಲದ ನೀರು ಪೋಪುನಂಚಿನ ಬರಿತ ಪುಣಿಟ್ಟು ನಡತ್ತೊಂದು ಪೋಂದುಲ್ಲೇರಿಗೆ ಶಿಷ್ಯಗೆ ಒಂಜಿ ಆತು ಬೊಲ್ಲದ ನೀರ್ದ ಮಿತ್ತು ಗೇನ ಕೊರೊಂದು ಪೋನಾಗ ಒಂಜಿ ಮಲ್ಲ ಕಂಬಳಿದ ಪೊದಿಕೆ ಆ ಬಿರ್ಸಿಡು ಪೋಪುನಂಚಿನ ನೀರದ ಪರಿಪ್ಪುಡು ತೋಜುಂಡುಗೆ ಗುರುಟ ಪನ್ಪೆಗೆ ಅವಳು ಮಲ್ಲ ಒಂಜಿ ಕಂಬಳಿ ಪೋನುಂಡು ಆ ಕಂಬಳಿದ ಉಲ ಈ ಊರದ ಏರ್ನಾಂಡಲ ಅಮೂಲ್ಯವಾಯಿನಂಚಿನ ಸೊತ್ತು ಸವಲತ್ತುಲು ಪೂರ ಉಪ್ಪು ಬಂಗಾರು ಪದ್ದೈಲು ಪೂರ ಉಪ್ಪು ಯಾನ್ ಇತ್ತೆನ ಪೋದೈನು ಕನಪ್ಪೆ ಎಂದು ಗುರುಕುಲ ಪಂಡರಿಗೆ ಇಜ್ಜಿ ನೀರದ ಒಯ್ಪು ಒಯ್ಲು ಜಾಸ್ತಿ ಉಂಡು ಇತ್ತೆ ಪೋಡ ಚಪ್ಪ ನೀರಿಗೆ ಜಪ್ಪೋಡ್ಚಿ ಇಂದು ಆಂಡಲ ಇಜ್ಜಿ ಇಂಕ್ ಬೋಡೆ ಪಂಡದ ಹಟೊಟ್ಟು ಪೋದು ಆ ಪೊದಿಕೆದ ಮಿತ್ತುಗು ಪೋದು ಇಂಚಲ್ಲಾಗಿದ್ದು ಪತ್ತನಗ ಅವು ಚಳಿಟ್ಟು ನೀರುಡು ಪೊದೆದ್ದು ತರೆ ಕಂತ ಪಾಡ್ದಿತ್ತಿನಂಚಿನ ಮಲ್ಲ ಒಂಜಿ ಕರಡಿಗೆ ಕರಡಿಂದ ಗೊತ್ತಾಯ್ನಪ್ಪ ಗುರು ಪಂಡರಿಗೆ ಬಲ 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 ಐನು ಬಿಡ್ದು ಇಡೇ ಬಲ ಅಂದು ಅವಾಗ ಆ ಶಿಷ್ಯ ಪನ್ಪೆಗೆ ಗುರುಕುಲೆ ಯಾನೈನು ಬಿಡುತ್ತೆ ಅಂಡ್ ಅವು ಏನನ್ನು ಬಿಡೊಂದಿಚ್ಚಿ ಇಂದು ಬಹುಶಃ ಕಿನ್ನೆಂದ ಪ್ರಾಯೋಡು ಕೊರುಪುನಂಚಿನ ಸಂಸ್ಕಾರ ಆ ನಮೂನೆದ ಅಕೇರಿ ಅಕೇರಿಗಾನಗ ಸುರು ಸುರು ನಮ ಐನು ಪೋದು ಪತ್ತುವ ಬೊಕ್ಕ ಬೊಕ್ಕ ಅನಗ ನಮ ಐನು ಬುಡ್ನಲ್ಲ ಅವು ನಮ್ಮನ್ನು ಬುಡುಪೂಜಿ ಅಂಚಿತ್ತಿನ ರಕ್ತಗತ ಆಪುನಂಚಿನ ನೆತ್ತರದೊಟ್ಟಿಗೆ ಒಂಜಿ ಉರಿಯೋಂದು ಪೋಪುನ ಜೀವನದ ಅವಸಾನ ಮುಟ್ಟ ಉರಿಯೋಂದು ಪೋಪುನಂಚಿನ ಸಂಸ್ಕಾರ ಧರ್ಮದ ಬಗೆಟ್ ಬಾರಿ ಪ್ರಾಮಾಣಿಕ ನಿರೆಟ್ಟು ಒಂಜಾತ್ತು ತಿಂಗೋಲು ಹಿಡ್ದು ವರ್ಷ ಪರ್ಯಂತ ಕಲ್ಪ ಒಂದು ಉಪ್ಪುನಂಚಿನ ಈ ಒಟ್ಟು ಕೂಟಗ್ ಯುವ ಬ್ರಿಗೇಡ್ಗೆ ಸೇರಿನ ಮಾತೆರ್ಲವರ ಜೋರಾದ ತಾಟಿ ಬೊಟ್ಟಿರೋದು ಒಂಜಿ ಸೊಲ್ಮೇಲೆನು ಕೊರಡು ಹಿಂಗೆ ರಡ್ಡು ಉದ್ದೇಶಗೂ ಈ ಕಾರ್ಯಕ್ರಮ ದಿಂಜ ಆಪ್ತ ಒಂಜಿ ಮೂಲು ಕುಳ್ದಿನಕ್ಕಲ್ನ ಓನರ್ಲ ಬೊಕ್ಕ ಎನ್ನ ಓನರ್ಲ ಸೇಮ್ ಜಾಗೆದ ದನಿ ಪಂಡ ಎನ್ನ ಉಳ್ಳಾಳ ಸೀಮೆದಲ ಭೂಮಿದ ಅಧಿಕಾರ ಉಪ್ಪುನಿ ಸೋಮನಾಥಗ್ ಈ ಪೊರ್ಕೋಡಿದಲ ಸೋಮನಾಥಗ್ ಈ ಸೋಮನಾಥ ಪನ್ಪುನ ಪದನು ನಮ್ಮ ರಗ್ಗೇನ ಕೊರೋಡು ಸೋಮ ಪಂಡ ಚಂದ್ರ ಅಂದರ್ಥ ಸಂಸ್ಕೃತಡು ಚಂದ್ರವಾಸರ ಅಂದೆ ಬುದರ ಸೋಮವರಗ ಮಂಡೆ ಅವು ಮೂನು ಪನ್ಪುನ ಶಬ್ದ ಹಿಡ್ದೆ ಮನ್ ಪನ್ಪುನ ಧಾತು ಬೈದಿನಿ ಈ ಚಂದ್ರನು ನಮ್ಮ ಲೂನಾರ್ ಸೈಕಾಲಜಿಂದು ಒಂಜಿ ಶಾಸ್ತ್ರ ಪ್ರತ್ಯೇಕವಾದ ಪನ್ಪೇರು ಲೂನಾರ್ ಸೈಕಾಲಜಿ ಲೂನಾರ್ ಪನ್ಪುನ ಶಬ್ದದ ಮೂಲ ಧಾತುವೇ ಚಂದ್ರ ಮೂಲವಾಯಿನವು ಈ ಚಾಂದ್ರಮಾನ ಕಾಲಗಣನೆ ಉಂಡತೆ ಚಾಂದ್ರಮಾನ ಯುಗಾದಿ ಐಕ್ ಲೂನಾರ್ ಇಯರ್ ಸಿಸ್ಟಮ್ ಮುಂದೆ ಪುದರ್ ಅಂಚಿತ್ತಿನ ಚಂದ್ರ ಸೋಮ ಅರ್ಥಾತ್ ಅವು ಮನಸ್ಸಿಗೆ ಸಂಕೇತ ಪುನವು ಪುಣ್ಣಮೆದಾನಿ ಕಡಲುಗು ಬೂರಿನ ಪುಣ್ಣಮೆದ ಬೊಳ್ಪು ತಿಂಗೊಳ್ದ ಬೊಳ್ಪುಗು ಕಡಲಿಡು ಎರ್ತೆ ಉರ್ಕರ್ನಗ ಏತೋ ಮಾನಸಿಕ ಸಮಸ್ಯೆ ಉಪ್ಪುನಕ್ಲೆಗ್ ವ್ಯತ್ಯಾಸಲಾಪುಂಡಿಗೆ ಕಡಲುದ ಎರ್ತೆಗುಲ ಮುತ್ತಿಡ್ದು ಬೂರು ನಂಚಿನ ಬೊಳ್ಯಂದ ತಿಂಗೊಳ್ದ ಬೊಳ್ಪುಗುಲ ಬೊಕ್ಕ ನರಮಾನ್ಯನ ಮನಸ್ಸುಗಳ ಸಂಬಂಧ ಉಂಡು ಅಂದಾಂಡು ಅಂಚಾದು ಮನಸ್ಸುದ ಬೇಲೆ ಮಲ್ಪುನ ನಮ್ಮ ಮನಸ್ಸುದ ಬೇನೆನು ತೆರಿಯುನ ಬೊಕ್ಕ ಆ ನಿಲೆಟ್ಟು ಒಂಜಿ ಅರ್ಥೋಡು ಜನಕ್ಕನ್ನ ಗೇನನು ಒಯ್ಪುನ ಬೇಲೆ ಈ ಸೋಮನಾಥನ ಸನ್ನಿಧಿಡು ಆ ಪುದರ್ಗ್ ಅನುವರ್ತಾದು ಆ ಒಂದುಂಡು ಅವು ಸಂತೋಷದ ಸಂಗತಿ ಐಕೆ ಪಂಡೇರು ಕಾವ್ಯ ಮೀಮಾಂಸಕರು ಪನ್ಪೇರು ನವನವೋನ್ಮೇಷ ಶಾಲಿನಿ ಚಿತ್ತ ವೃತ್ತಿಯಿಂದ ಅವು ಏಪಗುಲ ನವನವ ಹೊಸ ಹೊಸ ನಮೂನೆಡು ಉನ್ಮೇಷವಾದ ಊರ್ಧ್ವಮುಖವಾದ ಉಪ್ಪುನವುಗೆ ಅಂಚಿನ ಬೇಲೆ ಬಾರಿ ಪ್ರಾಮಾಣಿಕವಾದ ಆ ಒಂದುಂಡು ಯಾನು ಸುರುಕಾದು ಇರುವೆರಿಗೆ ಅಭಿನಂದನೆ ಕೊರಡು ಸರಿ ಸಂಸ್ಥೆ ಇದಕ್ಕೆ ಬೋಡಿತ್ತಿನ ಎಡ್ಡೆ ಪ್ರಾಮಾಣಿಕ ಪ್ರಯತ್ನ ಮಲ್ತದುಂಡು ಅಣ್ಣ ದಿಂಜ ಧರ್ಮ ಶಿಕ್ಷಣ ತರಗತಿ ಉಪ್ಪುನಂಚಿನ ಮಲ್ಲ ಕೊರತೆದಾದ ಅಂದ ಪಂಡ ಏರು ಕಲ್ಪಾಯರೆ ಎಂದು ಎಂಗ್ಲ ಉರುಡು ದಿಂಜ ಕಡೆಟು ಈ ಪ್ರಯತ್ನ ಆದಿತ್ತು ಕಲ್ಪಾವನ ಕ್ಲಿಯರ್ ಎಂಗ್ಲೊಟ್ಟಿಗೆನೆ ಉಪ್ಪುನ ಜವನೆ ಎಂಕ್ಲು ಫುಲ್ ಸಟ್ ಮಲ್ತ ಸರ್ ಇವಂತೆ ಫೋನ್ ಉಡುವಂತೆ ಪೂರ ಪನ್ಲೆ ದಾದ ಕಲ್ಪ ಉಡುಂದು ಒಂಜಿ ಕೊಡಿಡು ಅಂಚನೆ ಆದಿತ್ತು ಪಾಪ ಆ ಹುಡುಗೆ ಸಣ್ಣದಾದ ಎಡ್ಡೆ ಸಮವಸ್ತ್ರ ಇಡ್ಬೋದು ಇನ್ನು ಯಾನು ಪಾಠ ಮಲ್ಪೇರಂದು ಪಂಡದು ಜೋಕುಲ್ನ ಎದುರು ಆ ಹುಡುಗೆ ಬತ್ತದು ಉಂತಿನೇ ಜೋಕುಲು ಹೊರಾಡ್ದವ್ರನ್ನೇ ತೆಲಿಪೇರ ಶುರು ಮಲ್ತೀನಿ ಅರೆಂತು ಇಂದೆ ಯಾರಂತೂ ಲೇಗೆ ಎಂದು ಪಂಡ ಜೋಕುಲು ಆ ಗಂಭೀರ ನಿಲೆಟ್ಟು ಗುರು ಸದೃಶವಾದ ಒಪ್ಪುನಂಚಿನ ವ್ಯಕ್ತಿತ್ವ ಅವಡು ಬೊಕ್ಕ ಅಯ ಬದುಕುಡು ಬಾರಿ ಜೋಪಾನವಾದ ಉಪ್ಪೋಡು ಜೋಕ್ಲೆ ಪನ್ಪಾವನ ದುಂಬು ಅಂಚಾದು
ಅಂಚಿನ ಗುರುತರ ಜವಾಬ್ದಾರಿನ ಗೆತ್ತೊಂದು ಮೂಲ ಇರುವೇರು ಆ ಬೇಲೆ ಮಲ್ತೊಂದುಲ್ಲೇರು ಬೇತೆ ಬೇತೆ ಕಡೆಟ್ಲ ಈ ಸೇವೆ ಮಲ್ತೊಂದುಲ್ಲೇರು ಈ ಪೊರ್ಕೋಡಿದ ಈ ಪುಣ್ಯಂದ ಮಣ್ಣುಡು ಆ ಬೇಲೆ ಮಲ್ಪುನ ಇರುವೇರು ಒಂಜಿ ನನಗೆ ಆತ್ಮೀಯರಾಯಿನಂಚಿನ ಬೊಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇತ್ತೆ ಸದ್ಯದ ಮಟ್ಟಿಗೆ ಭಜನೆಡು ಈ ಯೋಡುದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿಗೆ ಅರ್ಹರಾಯಿನ ನೇರ ಪ್ರಸಾರಡು ಪೋಡಿಂದು ದೀನ್ ರಾಜ್ ಕಳ್ವಾರ್ ಉಲ್ಲೇರು ದೀನರಾದ ರಾಜ ದೀನ ಅಂದ ಪಂಡ ವಿನಮ್ರತೆ ನಮ್ರತೆ ವಿನೀತ ಭಾವ ಅಂದ ಅರ್ಥ ರಾಜ ಪಂಡ ಒಂಜಿ ನಾಯಕತ್ವ ಅವ್ರ ಅಡ್ಡಲೆರಡುಂಡು ಅಂಚಿನ ಗುಣನು ಕಳೆಬವರು ಯಾರು ಕಳುವವರು ಯಾರು ಅಂಚಿನ ಕಳವಾರು ಆ ಕೀರ್ತಿನ ಯಾರು ಪ್ರಾಮಾಣಿಕವಾದ ಮಲ್ತೊಂದುಲ್ಲೇರು ಬೊಕ್ಕೊಂಜಿ ಅಕ್ಷಿತ್ ಪೂಜಾರಿಯತೆ ಅಕ್ಷಿ ಪಂಡ ಕಣ್ಣು ಅಂದ ಅರ್ಥ ಅಕ್ಷಿತ ಅಂದ ಪಂಡ ಉಳ ಇಡು ಕಣ್ಣ ಶಕ್ತಿ ಉಪ್ಪುನಯ್ಯ ಪಂಡ ಗೇನ ಶಕ್ತಿ ಊರದ ಜೋಕುರ್ನ ಕಣ್ಣನ್ನು ಬುಳುಪಾವನಂಚಿನ ಬುಲೆಪಾವನಂಚಿನ ಬೇಲೇನಾರು ಮಲ್ತೊಂದುಲ್ಲೇರು ಅವರ ನಿಜವಾದ ಅರ್ಹವಾದೇ ಉಂಡು ಅಂಚ ಅದು ಅಕಲ್ನ ಶ್ರಮ ಎಂಕ್ ಸ್ವಾನುಭವಗೂ ಗೊತ್ತು ಪುನವು ಆಯ್ತು ಪಿರವು ಎತ್ತು ಬೇಲೆ ಉಂಡು ಒಂದು ದೀನರಾಜಣ್ಣ ಒಂಜಾತ್ ತಂಡವನ್ನು ಪಳಗಿ ಸಾದು ಉಪ್ಪೇರು ಆಂಡಲ ಇಡೇ ಬನ್ನಾಗ ದಾದ ಕಲ್ಪಾವುಡು ಏತ್ತು ಕಲ್ಪಾವುಡು ಕಾರಣ ಮಿತ್ರ ದಿಂಜ ಸವಾಲು ಉಂಡು ಎಂಚಮೂಲು ಪಂತ ಆಂಡ ಪೊರ್ಕೋಡಿದ ಒಂಜಿ ತಂಡ ನಡ ಕಡಪುಡ್ನಾಗ ಅವು ಗೆಂದುನ ಏತು ಜನ ಪನ್ಪೇರಂಗೆ ಗೊತ್ತಿಜ್ಜಿ ಸೋತುನ ಸುರೂತು ಪುನಃ ಅರ್ನ ಮೋನೇನು ಅವು ದೀನರಾಜಣ್ಣನ ಟೀಮ್ ಎಂಚಪ್ಪ ಸೋತು ನೂಂದು ಅಂಚಾದ ಒಂಜಿ ಮಲ್ಲ ಸವಾಲು ಈ ಸ್ಪರ್ಧೆ ಓಪುನ ತಂಡದ ಏರು ಮುತಾಲಿಕ ವಹಿಸೋದು ಪೇರು ಅಕ್ಲೆ ಒಂಜಿ ಮಲ್ಲ ಸವಾಲೆ ಅಕ್ಷಯ ತಂಡಗಲ ಅಂಚನೆ ರೆಡಿಮೇಡ್ ಟೆಕ್ಸ್ಟ್ ಪನ್ಪುನು ಇಜ್ಜಿ ರೆಡಿಮೇಡ್ ಕೋರ್ಸು ಟ್ರೈನಿಂಗ್ ಸೆಂಟರ್ಲ ಇಜ್ಜಿ ಇಂದಕ್ಕೆ ಒಂತೆ ಕಷ್ಟದ ಬೇಲೆ ಎಂದು ಅಂಚ ಅದು ಸ್ವ ಆಸಕ್ತಿ ಸ್ವ ಅಧ್ಯಯನಡು ಬೊಕೊಂಜಿ ಆತ ಸಂಗ್ರಹ ಬುದ್ಧಿಡು ಪೂರ ಆವೋಡಿತ್ತು ನಾವು ಇನ್ನು ನೆಟ್ಟು ಒಂಜಿ ಪ್ರಶ್ನೆಯನ್ನು ನಮ್ಮ ಅಗತ್ಯವಾದ ಈ ಎನ್ನ ಪಾತ್ರೆಡು ಅನ್ಕೆ ನೋಡು ದಾಯ ಧರ್ಮ ಶಿಕ್ಷಣ ಬೋರ್ಡು ಹಿಂದುಲೆಡ ಧರ್ಮ ಶಿಕ್ಷಣ ಪನ್ಪುನೇತ ಅರ್ಥ ಇಂಚಪ್ಪದ ದಿನಟು ಒಂತೆ ವ್ಯತ್ಯಾಸ ಆತಂದು ಇದಕ್ಕೆ ಕಾರಣ ಧರ್ಮ ಶಿಕ್ಷಣ ಧಾರ್ಮಿಕ ಬೊಕ ಆಧ್ಯಾತ್ಮಿಕ ರಿಲಿಜಿಯಸ್ ಆ್ಯಂಡ್ ಸ್ಪಿರಿಚುವಾಲಿಟಿ ಇಂದು ರಡ್ಡೆತ ಸಹವಾಸಕ್ಕೆ ಪೋಯಿನಕ್ಕಲು ಬದುಕದ ಆಸಕ್ತಿ ಕಳೆಯನುವರು ವಿರಕ್ತಿಲಾದು ವೈರಾಗ್ಯದ ಕಡೆಗೆ ಇಲ್ಲ ಬದುಕದ ಕಡೆಗೆ ಮೋನೆಪಾಡ ಅಂದರೆ ಪಿರ ತಿರುಗದು ಪೋಪೇರು ಪನ್ಪುನಂಜಿ ನಂಬೋಲಿಕೆ ಇಂದು ದಿಂಜ ಕಡೆಟು ಉಪ್ಪುನಂಚಿನ ಉದಾಹರಣೆಲ ಅಂದು ಏತೋ ಕಡೆಟ್ ಧರ್ಮ ಶಿಕ್ಷಣ ಕೊರ್ಪಾ ಪಂಡದು ಇಜಿನ ಆಧ್ಯಾತ್ಮಿಕ ಧ್ಯಾನ ಮಲ್ಪಾವ ಅಂದು ಪಂಡದು ಅವಳು ದಾದನೋ ಪಂಡದು ಅಕ್ಕನ್ನ ಪಂತೊಗು ಸೇರಾವನು ಅಕ್ಕನ ಲಕ ಸಮವಸ್ತ್ರ ಪಾಡ್ಪಾವನವು ಇಜಿನ ಬದುಕುಡುದ ಆಲ ಇಜ್ಜಿ ವೈರಾಗ್ಯನ ಪಂಡದ ಬದುಕದ ವಿಶೇಷತೆಯನ್ನು ಪೂರ ದೂರ ಮಲ್ತದ ಈ ಮಾತನೊಟ್ಟಿಗೆ ಸೇರಿರ ಬಲ್ಲಿ ನಿನ್ನ ಬದುಕದ ಸಾರ್ಥಕತೆ ಸಮಾಧಿ ಸ್ಥಿತಿಗೋಸ್ಕರ ಬೆನೋಡು ಪನ್ಪುರಂಚಿನ ಒಂಜಿ ಆಧ್ಯಾತ್ಮಿಕದ ಪ್ರಚೋದನೆಯಲ್ಲಿ ನಡಪುನು ಅಂಚ ಅದು ದಿಂಜ ಆಧ್ಯಾತ್ಮಿಕದ ಪಿರವು ಪೋಯಿನಕಲು ಪೂರ ಸಾಧಿತತ್ತುದೇರು ಎಂದು ಎಂಕನಿಸು ಓ ಸಂಸಾರದ ಉಲ ಇತ್ತದು ಗೃಹಸ್ಥಾಶ್ರಮ ನೀತಿಧನ್ಯ ಬ್ರಹ್ಮಚರ್ಯಡ್ದು ಗೃಹಸ್ಥಾಶ್ರಮಗೂ ಬರ್ಪುನಂಚಿನ ಪ್ರಯಾಣ ವಿವಾಹ ವಿಶೇಷವಾದ ವಾಹತ್ವ ಐಕೈಕ ಮದ್ಮೆ ಎಂದು ಬಂತ ನಮ್ಮ ಅಂಚ ಅದು ಗೃಹಸ್ಥಾಶ್ರಮನೇ ಶ್ರೇಷ್ಠ ಐಕ್ ವಿಮುಖರಾದ ಬದುಕದ ಒಂಜಾತು ನಿರ್ಬಂಧ ಕಟ್ಟುಪಾಡಿನ ನನ್ನಲಾತು ಬಿಗಿ ಮಲ್ತನ ಧರ್ಮ ಶಿಕ್ಷಣ ಪನ್ಪಣವು ಸಾರ್ವತ್ರಿಕಾಯರ ಸಾಧ್ಯನೇಚಿ ಅಜ್ಜ ಭಜನೆದಾರು ಆರು ಈ ಮರಣದ ಭಜನೆಗೆ ಪೂರ ಪೋಂದಿತ್ತೇರು ನಗರ ಭಜನೆಗೆ ಪೋಂದಿತ್ತೇರು ತೊಕ್ಕೋಟುಡು ಆರು ಎಂಕಲ್ಡ ಬಾರಿ ಕೈಪೆ ಮೋನೆಡು ಪನೊಂದಿತ್ತೇರು ಊರುಡು ಭಜನೆಗೆ ಭವಿಷ್ಯ ಇಜ್ಜಪ್ಪ ಎಂಕಲು ಅರ್ನ ಅನುಭವ ತುಲೆ ಆರು ಒಂಜಿ ದಿನ ಓ ಒಂಜಿ ನಗರ ಭಜನೆದು ಮರಣದ ಭಜನೆಗೆ ಪೋನಾಗ ಅವಳು ಉಪ್ಪುನ ಜೋಕುಲ ಅರೆಗೆ ಕಲ್ಲು ದಕ್ಕೀರು ಆರ ಭಾರಿ ಹಿಡಿದು ಬೊಕ್ಕ ಭಜನದ ಬಗ್ಗೆ ಒಂಜಿ ಭಾರಿ ಬೇಜಾರು ದೀದಿತ್ತೇರು ಬಹುಶಃ ಹಿಂಗೆ ಅನಿಸುಂಡು ಇನಿ ಪೊರ್ಕೋಡಿದ ಈ ಕಾರ್ಯಕ್ರಮ ಅಂತೂ ಬೇರೆ ಅಜ್ಜೇರು ಬೋಡಿತ್ತು ಇತ್ತು ನಮುನೆಡು ಜೋಕುಲು ಅವೇ ಭಜನಾ ರಂಗಡು ಉದಯೋನ್ಮುಖರಾದ ಬರೋಂದುಲ್ಲೇರು ಪಂಡ ಇದೊಂದು ಎಡ್ಡ ಲಕ್ಷಣ ಅಂದು ನಮ್ಮ ಪನೋಡು ಒಂಜಿ ಕಾಲೊಡು ನಿರ್ಲಕ್ಷ್ಯ ಆದಿತ್ತಿನ ಒಂಜಿ ಭಕ್ತಿ ರಸ ಮಂಜರಿ ಪೊರ್ಕೋಡಿದ ಬ್ರಹ್ಮಕಲಶಗೋ ಉತ್ಸವಗೋ ದಿಂಡ ಜನನೇ ಸೇರೊಂದಿದ್ದಾಣ ಇನ್ನು ಕಾಲ ಬದಲಾಂಡು ತೂಲೆ ಇಂಚಪ್ಪದ ಒಂಜಿ 10 ವರ್ಷದ ಬುಳೆಚಿಲು ನಿಖಲು ತೂಂಡ ಭಕ್ತಿ ರಸ ಮಂಜರಿಗೆ ಎಡ್ಡೆ ಬೇಡಿಕೊಂಡು ಏರು ಪೂರ ಭಕ್ತಿ ಸಂಕೀರ್ತನ ಮಲ್ಪೇರು ಅಕ್ಲೆಗೆ ಎಡ್ಡೆ ಅವಕಾಶలుండు ಧರ್ಮ ಶಿಕ್ಷಣ ಕೊರ್ಪುನಕ್ಲೆಗೆ ಅಯ್ಯೋ ಕೇಳ್ನೆಗೆ ಏತು ಫೋನ್ ಬರ್ಪುಣಂದು ಎಂಗ್ಲು ಬೋಡಿತನ ಜೋಕುಲು ಸೇರಾವ ಕಲ್ಪಾವು ನಕ್ಲು ಬೋಡುಂದು ಬಹುಶಃ ಯಾನು ಪನ್ಪುನಂಡ ಫುಲ್ ಟೈಮ್ ಜಾಬ್ ಅದ್ದೆತನೋಲಿಂದೇನು ಅಂದರೆ ಯಾರು ತರೆ ಆಡವೇರಕ್ಕೆ ಫುಲ್ ಟೈಮ್ ಜಾಬ್ ಅದ್ದೆ ಪಂಡ ಆತ್ ಡಿಮಾಂಡ್ ಉಂಡು ಕಲ್ಪಾವು ನಕ್ಲ ಕೊರತೆ ಉಂಡು ಮಾತ್ರ
ದೇಪಂಡ ಅಧ್ಯಯನಶೀಲತೆ ಇಜ್ಜಿ ಸಮಯ ಕೊರಿಯರ ಪುರುಸೊತ್ತಿಜ್ಜಿ ಐನು ದಾಲ ಫಲಾಪೇಕ್ಷದಾಂತೆ ಕಲ್ಪಾವುನಂಚಿನ ಮನಸ್ಸು ಅಗಾಧತೆ ಇಜ್ಜಿ ಆ ಕಾರಣಗೋಸ್ಕರ ಮೂಲು ನಡಪುನವು ಈ ಬುಡೆಚಿಲ್ ನಿಜವಾದ ಎಡ್ಡೆ ಅಂತಿನಾನೆ.